ಸೊಲ್ಮೆಲು ನಮ ಕುಡ್ಲ ತುಳುವಾರ್ತೆಲು ಇತು ವಾರ್ತೆ ದೇವರ ಬದುಕಡು ಸಾಧನೆ ಮಲ್ಪುನ ಕನ ಉಪ್ಪುನ ಬರವು ಕಲ್ಪನಕ್ಲು ದೂರದೃಷ್ಟಿ ಬೊಕ್ಕ ದಿಂಜ ಕಾಲದ ಉದ್ದೇಶ ಹೊಂದುದುಪ್ಪಡೊಂದು ಕರ್ನಾಟಕ state council the Indian chamber of commerce and industries the ಗುರ್ಕಾರ್ಯರ್ ಉಲ್ಲಾಸ್ ಕಾಮತ್ ಪಂತೆರ್. ಕುಡ್ಲದ ವಲಸಿಲ್ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜಿದ 37ನೇ ವರ್ಷದ ಲೇಸ್ ಉದಿಪನ ಮಲ್ತದ ಆರ್ ಪಾತೆರಿಯರ್. ಕುಡ್ಲ ವಲಚಿಲ್ದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜಿಡ್ ಗುರುವಾರ 37ನೇ ವರ್ಷದ ಲೇಸ್ ಅಟ್ಟಣೆ ಮಲ್ತದಿತ್ತೆರ್. ಕಾಲೇಜಿದ ಪ್ರಿನ್ಸಿಪಾಲರ್ doctor N K Vijayan ಎತ್ಕೊಂಡೆರ್. ಕರ್ನಾಟಕ state ಕೌನ್ಸಿಲ್ದ Indian chamber of commerce and ಇಂಡಸ್ಟ್ರೀಸ್ದ ಗುರುಕಾರ್ಯರ್ ಉಲ್ಲಾಸ್ ಕಾಮತ್ ಕಾರ್ಯಕ್ರಮನು ಉದಿಪನ ಮಲ್ತೆರ್. ಉಲ್ಲಾಸ್ ಕಾಮತ್ ಪಾತಿರ್ದ್ ಬದುಕಡು ಸಾಧನೆ ಮಲ್ಪನ ಕನ ಉಪ್ಪುನ ಬರವು ಕಲ್ಪನಕ್ಲು ದೂರದೃಷ್ಟಿ ಬೊಕ್ಕ ದಿಂಜ ಕಾಲದ ಉದ್ದೇಶನ ಹೊಂದುದು ಪಡೊಂದು ಪಂಡೆರ. ಬರವುದ ಸಾಧನದ ಒಟ್ಟುಗು ಶಿಸ್ತುಗುಣ ಇತ್ತಿನಕ್ಲು ಆವಡು. ಇತ್ತೆ ಭಾರತ 30 ಶೇಕಡದಾತ್ ಸಿಇಒ ನಕ್ಲು ವಿಶ್ವದ ಕಾರ್ಯಾಚರಣೆ ನಡಪಾವೊಂದುಲ್ಲೆರ್. ಭವಿಷ್ಯದ 25 ವರ್ಷ ಭಾರತಗು ಸೇರ್ದಿತ್ತದು, ದೇಶ ಲೋಕಡು ದುಂಬು ಬರೆಯರುಂಡು ಪಂಡೆರ್. My guess, more than 1,20,000 kids must have gone through this campus. Rather, from expert institution, 1,20,000 kids must have passed through this institution. And most of them must be doing extremely well. And some of, I know personally, I know them. When we meet them in conferences, when we take our roots back to Mangalore, when we say, "Where did you study?" Invariably, some people say that I was getting coached by Narendra Naik on his terrace in his house, or then expert in Kodialbail, and some people have told that they have studied here also. To an extent that even Narendra Naik and Usha Prabha Naik don't even know the stars who have become stars out of expert because they are not in touch with them like any other institutions, which I strongly recommend to them to have a greater alumni and have interaction every time because they are the people who motivates. ಗುರ್ಕಾರ್ಮೆ ವಿಸಿನ expert ಸಂಸ್ಥೆಲನ ಗುರ್ಕಾರ್ಯರು professor Narendra L Nayak ಪಾತಿರ್ದು ಬರವು ಕಲ್ಪನಕ್ನ ಸಂಘಟನೆದ ಕಾರ್ಯಬಕ ಕಲ್ಪನಕ್ನ ಕಠಿಣ ಪುಣೆಪಾಟಿಗೆದ ಫಲವಾದ ಎಕ್ಸ್ಪರ್ಟ್ ಗೆಲ್ಮೆಡ್ ಸಾಗದಣಂದು ಪಂಡ್ಯರ. To all the people who are responsible for the success of expert journey all these years, and we have got a long way to go because any education institution is just like any temple or a mosque or a church. It will remain for so many years and the journey has to continue. It will not end with a particular person. The legacy has to be continued for so many years, and you will become seniors, then also expert will be there. You will become fathers, mothers, then also expert will be there. You will become grandfathers, grandmothers, then also expert will be there. With more glory, if at all it has to be there, it is you who have to take it forward, and you have got to be most responsible people. ಸಂಸ್ಥೆದ ಒತ್ತು ಗುರ್ಕಾರ್ದೆ doctor Usha Prabha N Nayak ಪಾತಿರ್ದು expert ಸಂಸ್ಥೆದ ಸಾಧನದ ಪಿರವು ಭಾರಿ ಪುಣೆಪಾಟಿಗೆ ಉಂಡು, ಪ್ರತಿ ಒರಿಯನಲ ಕೊಡಿಗೆ ಏಪಲ ನೆಂಪು ಮಲ್ತು ನೋಡೊಂದು ಪಂಡ್ಯರ. If you remember, so many alumni came here, spoke to you, even today morning, Dr. Hemant Kumar. Each and every student who studied at expert, they contribute to the name expert. Each and every faculty, I'm not talking about the faculty who is here. Some can be here, some have left, some somewhere else. Maybe they're not in this world, but whenever they were here, they worked and they gave their 100%. So we are not self-made man. We are made by our dear students. We are made by our faculties for 36 years. We are made by all those non-teaching people who work for us, each and every person, watchman to chairman. Everybody gave their 100% to make this day possible. ಒತ್ತು ಪ್ರಿನ್ಸಿಪಾಲರು ವರ್ಷದ ವರದಿನ ದುಂಬುದಿಯರು ಕರಿನ ಬರವು ವರ್ಷಡು ರ್ಯಾಂಕ್ ದೆತ್ತಿನಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೆರ್. ಕಾಲೇಜಿದ ಆಶಯ ಗೀತೆನ್ ಪಿರಸರಿ ಮಲ್ತಿನ ಸಂಗೀತ ನಿರ್ದೇಶಕರು ಉಸ್ತಾದ್ ರಫೀಕ್ ಖಾನ್ ಬೊಕ ನಲಿಕೆ ಸಂಯೋಜಕರು ಚೈತ್ರಾ ಕಾಮತರೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೆರ್. ಚಾರ್ಟೆಡ್ ಅಕೌಂಟೆಂಟ್ ಸಂಘ ಕುಡ್ಲ ಘಟಕದ ದುಂಬುದ ಗುರ್ಕಾರ್ಯರು S S Naik, chartered accountant Jagannatha Kamath, ಮಾಹಿತಿ ತಂತ್ರಜ್ಞಾನ ನಿರ್ದೇಶಕರು ಅಂಕುಶ್ ಎನ್ ನಾಯಕ್, ವಾಸ್ತುಶಿಲ್ಪ ತಜ್ಞರು ದೀಪಿಕಾ ಎ ನಾಯಕ್, ಕೊಡಿಯಾಲಬೈಲ್ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ರಾಮಚಂದ್ರ ಭಟ್, ವಿದ್ಯಾರ್ಥಿ ಸಂಸತ್ ಗುರ್ಕಾರ್ಯರು ಆಯುಷ್ ಎಸ್ ಎನ್, ಪ್ರಧಾನ ಕಾರ್ಯಂತೆರು ವೈಷ್ಣವಿ ಕುಲಕರ್ಣಿ ಪಾಲ್ಗೊಂಡಿರು. ಕಾರ್ಯಕ್ರಮ ನಿರ್ದೇಶಕಿ ಧೃತಿ ವಿ ಹೆಗ್ಡೆ ಸೊಲ್ಮೆ ಸಂದಾಯರು. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರ್ನ ಅಪ್ಪೆ 100 ವರ್ಷ ಪ್ರಾಯದ ಹೀರಾಬೆನ್ ಮೋದಿ ಗುಜರಾತದ ಅಹಮದಾಬಾದ್ ಗುರುವಾರ ರಾತ್ರಿ ತೀರಿಯರು. ಜೋರು ಹುಷಾರಿಜ್ಜಂದೆ ಆಯ್ನಾರೇನ ನಗರದ ಯುಎನ್ ಮೆಹ್ತಾ ಆಸ್ಪತ್ರೆಗೆ ಸೇರ್ಸಾದಿತ್ತಂಡು ಆಂಡ ಮರ್ದು ಪತ್ತಂದೆ ಆರು ತೀಡ್ದೇರು. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರ್ನ ಅಪ್ಪೆ 100 ವರ್ಷ ಪ್ರಾಯದ ಹೀರಾಬೆನ್ ಮೋದಿ ಗುಜರಾತದ ಅಹಮದಾಬಾದ್ ಗುರುವಾರ ರಾತ್ರಿ ತೀರಿಯರು. ಜೋರು ಹುಷಾರಿಜ್ಜಂದೆ ಐನಾರೇನ್ ನಗರದ ಯುಎನ್ ಮೆಹ್ತಾ ಆಸ್ಪತ್ರೆಗೆ ಸೇರ್ಸಾದಿತ್ತಂಡು ಆಂಡ ಮರ್ದು ಪತ್ತಂದೆ ಆರ್ ತೀರ್ದೇರು. ಹೀರಾಬೆನ್ ಮೋದಿ 2022 ಜೂನ್ 18 100ನೇ ವರ್ಷದ ಜನ್ಮ ದಿನಾಚರಣೆ ಮಲ್ತದಿತ್ತೇರು. ಅಪಗ ಪ್ರಧಾನಿ ನರೇಂದ್ರ ಮೋದಿ ಗಾಂಧಿನಗರದ ಇಲ್ಲಡೆ ಪೋದು ಅಪ್ಪೆಗ್ ಎಡ್ಡೆಪು ಬೈಕದ ಆಶೀರ್ವಾದ ದೆತ್ತೊಂದೆರು. ಅಪ್ಪೆನ ಪಾದ ದೆಕ್ಕದ ಪುಡಿಯಡ್ದೆರು. ಹೀರಾಬೆನ್ ತೀರ್ನೆಡ್ದವರ ರಾಜಕೀಯ ನಾಯಕರು ಮಂತ್ರಿಯರು ಬೇಜಾರು ತಿರಿಪಾದಿರು. ಕೇಂದ್ರ ಮಂತ್ರಿ ರಾಜನಾಥ್ ಸಿಂಗ್, ಗುಜರಾತ್ ಮುಖ್ಯಮಂತ್ರಿ ಭೂಪೇಂದ್ರ ಪಾಟೀಲ್, ಕರ್ನಾಟಕ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಬೇಜಾರು ತಿರಿಪಾದಿರು. ಗೃಹ ಮಂತ್ರಿ ಅಮಿತ್ ಶಾ, ಪಂಜಾಬ್ ಮುಖ್ಯಮಂತ್ರಿ ಭಗವಂತ್ ಮಾನ್, ಉತ್ತರ ಪ್ರದೇಶ ಮುಖ್ಯಮಂತ್ರಿ ಯೋಗಿ ಆದಿತ್ಯನಾಥ, ಕೇಂದ್ರ ಮಂತ್ರಿ ನಿತಿನ್ ಗಡ್ಕರಿ ಟ್ವೀಟ್ ಮಲ್ತದ ಬೇಜಾರು ತಿರಿಪಾದಿರು. ಕರಿನ ರಡ್ಡ ದಿನೊಡ್ದು ತರೆಬೇನೆ ಜೋರರ್ದು ನರಳುಂದಿತ್ತಿನ ಉಳ್ಳಾಲ ತಾಲೂಕದ ಉಚ್ಚಿಲಭೂವಿ ಆಂಗ್ಲ ಮಾಧ್ಯಮ ಶಾಲೆದ 6ನೇ ಕ್ಲಾಸ್ ಕಲ್ತೊಂದಿತ್ತಿನ ಅಶ್ವಿತ್ ಪನ್ಪನ ಆಣ್ ಜೀವ ಕಳೆವಂದೆ. ಕಲ್ಪುನೆಟ್ಟು ಹುಷಾರಿತ್ತಿನ ಅಶ್ವಿತ್ ಮೆದುಳು ಜರೊಡ್ದು ತೀರ್ನ ಸಂಶಯ ಎಲ್ಲ ಉಂಡಾತಂಡು. ಕರಿನ ರಡ್ಡ ದಿನೊಡ್ದು ತರೆಬೇನೆ ಜ್ವರೊಡ್ದು ನರಳುಂದಿತ್ತಿನ ಉಳ್ಳಾಲ ತಾಲೂಕದ ಉಚ್ಚಿಲಭೂವಿ ಆಂಗ್ಲ ಮಾಧ್ಯಮ ಶಾಲೆದ 6ನೇ ಕ್ಲಾಸ್ ಕಲ್ತೊಂದಿತ್ತಿನ ಅಶ್ವಿತ್ ಜೀವ ಕಳೆವಂದೆ. ಮೆದುಳು ಜ್ವರೊಡ್ದು ತೀರ್ನ ಸಂಶಯ ಎಲ್ಲ ಉಂಡಾತಂಡು. ಕರಿನ ರಡ್ಡ ದಿನೊಡ್ದು ಜ್ವರ ತರೆಬೇನೆಂದು ಪನೊಂದಿತ್ತಿನ ಅಶ್ವಿತ್ ಶಾಲೆದ ವರ್ಷದಲ್ಲಿ ಸಿಡು ಸ್ಕಿಟ್ಟೆಡ್ ಪಾಲ್ದು ತಯಾರು ನಡಪಾದಿತ್ತೆಗೆ. ಬರವು ಕಲ್ಪನಾ ಅಣು ತೀರ್ನೆಡ್ದವರ ಶಾಲೆದ ಆಡಳಿತ ಮಂಡಳಿ ಕುಟುಂಬ ಬೊಕ್ಕ ಊರ್ದಕ್ಲು ಬೇಜಾರುಡು ನರ್ಗದೆರ. ರಡ್ಡು ವರ್ಷದ ದುಂಬು ಅಶ್ವಿತ್ ನಮ್ಮಿರು ಅವಘಡ ಒಂಜೇಟು ತಿರ್ದೆರ. ಕೊಲ್ಯ ಸಾರಸ್ವತ ಕಾಲನಿದ ಇಲ್ಲಡ್ ಅಶ್ವಿತ್ ಅಪ್ಪೆನ ಒಟ್ಟುಗಿತ್ತೆ. ಅಶ್ವಿತ್ ಶಾಲೆಡ್ಲ ಬಿಡ್ಸೆ ಆದಿತ್ತದ ಕಲ್ಪವನಕ್ಲೆನ ಮೆಚ್ಚಿಗೆಗ್ ಸಂದಿದಿತ್ತೆ. ಅಶ್ವಿತ್ಗ್ ಅಕೀರಿದ ಪೊರ್ತುಡು ತರೆತ ಜ್ವರತ ಲಕ್ಷಣ ಇತ್ತನಂದು ಅಂದಾಜಿ ಮಲ್ತದೆರ. ಆಯಕ ಮೆದುಳು ಜ್ವರತ ವ್ಯಾಕ್ಸಿನೇಷನ್ ಆತನ ಅಂದ ನನಲ ನಿಘಂಟಾತಜಿ. ಈ ಬಗೆಟ್ ಎಡೇನ ತಿರಿದಿನ ವೈದ್ಯರು ಪಿಂದನೊಂದುಲ್ಲೆರ್. ಗುರುವಾರ ಮಧ್ಯಾಹ್ನ ಅಶ್ವಿತ್ನ ಮರಣದೈದ್ಯರು ಈ ಪೊರ್ತುಡು ಭಾರಿ ಜನ ಸೇರ್ದು ಬೇಜಾರಡಿತ್ತೆರ್. ರಾಜ್ಯ ಬಜ್ಜೆ ಬುಲೆಗಾರರ್ನ ಕಾವಲು ಸಮಿತಿ ಗುರ್ಕಾರ್ಯರು ರಾಜ್ಯ ಗೃಹ ಮಂತ್ರಿ ಅರಗ ಜ್ಞಾನೇಂದ್ರ ಬಜ್ಜೆ ಕೃಷಿಕರನ ಬಗೆಟ್ ಪಂಡಿನ ಪಾತಿರ ನಾಚಿಕೆಗೇಡಂದು ಕರ್ನಾಟಕ ರಾಜ್ಯ ರೈತ ಸಂಘ ಹಸಿರು ಸೇನದ ಜಿಲ್ಲಾ ಗುರ್ಕಾರ್ಯರು ಶ್ರೀಧರ ಶೆಟ್ಟಿ ಬೈಲಗುತ್ತು ದೂಡ್ದೆರು. ಕರ್ನಾಟಕ ರಾಜ್ಯ ರೈತ ಸಂಘ ಹಸಿರು ಸೇನದ ಜಿಲ್ಲಾ ಗುರ್ಕಾರ್ಯರು ಶ್ರೀಧರ ಶೆಟ್ಟಿ ಬೈಲಗುತ್ತು ಬಂಟ್ವಾಳಡು ಮಾಧ್ಯಮದ ಕೆಡ ಪಾತಿರ್ದ ರಾಜ್ಯ ಬಜ್ಜೆ ಬುಲೆಗಾರರ್ನ ಕಾವಲು ಸಮಿತಿ ಗುರ್ಕಾರ್ಯರು ರಾಜ್ಯ ಗೃಹ ಮಂತ್ರಿ ಅರೆಗ ಜ್ಞಾನೇಂದ್ರ ಬಜ್ಜೆ ಕೃಷಿಕರನ ಬಗೆಟ್ ಪಂಡಿನ ಪಾತಿರ ನಾಚಿಕೆಗೇಡಂದು ದೂರಿಯರ. ಒಂದುವರಿ ಜವಾಬ್ದಾರಿತ ಗೃಹ ಮಂತ್ರಿ ಸ್ಥಾನಡುಪ್ಪನ ವ್ಯಕ್ತಿ ಪಂಪನಂಚನ ಪಾತಿರಾತ್ ಇಂಚ ಪಾತಿರ ಪಂಡಿನೆ ಕರೆಗ ನಾಚಿಕೆ ಅವಡು. ಇಂಚಿ ಕೇಂದ್ರ ಸರ್ಕಾರ ಫೀಟ್ ಫೀಸ್ ಲೆಕ್ಕಡು ಬಜ್ಜೆಯನ್ನು ತರ್ಪಡ ಹೊಂದಿತ್ತದು ಅಕ್ಲಿಗೆ ಸಾಧ್ಯ ಇನ್ನು ಸುರುಕು ತಾವಡು ಮೊಕ್ಲೆನ ಸರ್ಕಾರನೇ ಅಧಿಕಾರಡು ಉಪ್ಪುನಿಂದ ಅರೇವ್ರತೋ ಜಯರ. ಬಜ್ಜೆಯನ್ನು ಮಲೆನಾಡು ಮಾತ್ರ ಬುಲೆಪಾವನ್ ಮಾತ್ರ ದಾಯೆ ಬಯಲು ಸೀಮೆಡು ಬುಲೆಪಾವಡು ಐನ ನಿಯಂತ್ರಣ ಮಲ್ಪರೆ ಮಕ್ಕಳಿಗೆ ಸಾಧ್ಯ ಇಜ್ಜ. ರಾಜ್ಯ ಬಜ್ಜೆ ಬುಲೆಗಾರರನ ಕಾವಲು ಸಮಿತಿ ಗುರ್ಕಾರರಾದ ಗೃಹ ಮಂತ್ರಿಯರಾದ ಆರು ದಾನೆ ಮಲ್ತೊಂದುಲ್ಲೆರಂದು ಶ್ರೀಧರ ಶೆಟ್ಟಿ ಬೈಲುಗುತ್ತು ಕೇಂದ್ಯರ. ಅರಗ ಜ್ಞಾನೇಂದ್ರರು ವಿಧಾನಸಭೆಯಲ್ಲಿ ಒಂದು ಸ್ಟೇಟ್ಮೆಂಟ್ ಕೊಟ್ಟಿದ್ದರು. ಅಡಿಕೆ ಬೆಲೆ ಇನ್ನು ಅದರಲ್ಲಿ ಮುಂದುವರಿಲಿಕ್ಕೆ ಸಾಧ್ಯ ಇಲ್ಲ, ಅದನ್ನು ಬಿಡಬೇಕೆನ್ನುವ ಒಂದು ಪರಿಸ್ಥಿತಿಯನ್ನು, ಒಂದು ಹೇಳಿಕೆಯನ್ನು ಕೊಟ್ಟಿದ್ದರು. ಆದರೆ ಅರಗ ಜ್ಞಾನೇಂದ್ರರು ಅಡಿಕೆ ಬೆಳೆಗಾರರ ಕಾವಲು ಸಮಿತಿಯ ಅಧ್ಯಕ್ಷರು ಇಡೀ ರಾಜ್ಯದ, ಒಬ್ಬ ಅದಲ್ಲದೆ ಒಬ್ಬ ಮಂತ್ರಿ, ಇವರಿಗೆ ನಾಚಿಕೆಯಾಗಬೇಕು. ಇವರು ಈ ರೀತಿಯ ಹೇಳಿಕೆ ಕೊಡುವಾಗ. ಸತ್ಯಾಂಶ ಏನುಂಟು, ಇವರು ಕೇಂದ್ರ ಸರ್ಕಾರ ವಿದೇಶದಿಂದ ಬರುವಂಥ ಅಡಿಕೆಗೆ ಫ್ರೀ ಟು ಶುಲ್ಕದಲ್ಲಿ ಆಮದು ಮಾಡ್ತಾ ಇದೆ, ಅದನ್ನು ಮೊದಲು ನಿಲ್ಲಿಸಲಿ. ಇವರು ಸರ್ಕಾರ ಇರುವುದು, ಇವರು ಯಾಕೆ ಈ ಹೇಳಿಕೆ ಕೊಡ್ತಾರೆ? ಮತ್ತು ಇವರಿಗೆ ಒಂದು ವಿಷಯ ಉಂಟು, ಅಡಿಕೆ ಎಲ್ಲಿ ಬೆಳಿಬೇಕು? ನಮ್ಮ ಮಲೆನಾಡು ಈ ಪ್ರದೇಶದಲ್ಲಿ ಅಡಿಕೆ ಬೆಳೀತದೆ, ಈಗ ಬಯಲುಸೀಮೆಯಲ್ಲಿ ಯಾಕೆ ಬೆಳೆಸ್ತಾರೆ? ಅದನ್ನು ಇವರಿಗೆ ಕಂಟ್ರೋಲ್ ಮಾಡಲಿಕ್ಕೆ ಆಗೋದಿಲ್ಲ. ಒಂದು ಗಾಂಜಾ ಬೆಳೆಸುವವರನ್ನು ಅಲ್ಲೆಲ್ಲೆಲ್ಲ ಹಿಡಿತಾರಲ್ಲ, ಹಾಗೆ ಹಿಡೀಲಿ. ಯಾಕೆ ಇವರಿಗೆ ಮತ್ತೆ ಗೃಹ ಸಚಿವ ಏನು ಮಾಡೋದು? ಇವರೇನು ಮುಂಚಿನ ಯಕ್ಷಗಾನಕ್ಕೆ ಹೋಗಿದ್ದೀರಾ? ನಿದ್ರಾವಸ್ಥೆಯಲ್ಲಿ ಇವರು ಮಾತಾಡೋದು? ಸ್ವಲ್ಪ ಮಂತ್ರಿ ಆದಮೇಲೆ ಒಂದು ಮಾತಾಡುವುದಕ್ಕೆ ಒಂದು ಲಿಮಿಟ್ ಬೇಕಿತ್ತು. ಇವರು ಏನು ಅಡಿಕೆ ಬೆಳೆಗಾರರಿಗೆ ಪ್ರೋತ್ಸಾಹ ಕೊಡುವುದನ್ನು ಬಿಟ್ಟು ಇವರು ಏನೋ ಹೇಳಿಕೆ ಕೊಡ್ತಾರೆ. ಇವರು ಒಳ್ಳೆಯ ಒಂದು ರೈತರಿಗೆ, ಇವರೊಬ್ಬ ರೈತ ಅಂತ ಹೇಳುವವರು, ಇವರು ಒಳ್ಳೆಯವರು ಅಂತ ಆದರೆ ಇವರು ಅಡಿಕೆ ಬೆಳೆಗಾರರು ಕಡಿಮೆ ಮಾಡಿ ಅಂತ ಏನು ಗೋರಖ್ ಸಿಂಗ್ ವರದಿಯಲ್ಲಿ ಏನಿದೆ? ಗೋರಖ್ ಸಿಂಗ್ ವರದಿಗೆ ಇವರು ಜಾರಿಗೆ ಮಾಡಿದರೆ ಇವರ ಸರ್ಕಾರ, ಇವರು ಮಾಡ್ತೇವೆ ಮಾಡ್ತೇವೆ ಅಂತ ಹೇಳಿ ಮೋಸವೇ ಮಾಡಿದ್ದಲ್ಲ, ಇವರು ಜಾರಿಗೆ ಮಾಡಿದ್ರಾ? ಅದನ್ನು ಮಾಡಲಿಲ್ಲ. ಅದನ್ನು ಮಾಡದೆ ಇವರು ಯಾಕೆ ಎಲ್ಲ ಕಡೆ ಅಡಿಕೆಯನ್ನು ಬೆಳೆಸಲಿಕ್ಕೆ ಇವರು ಪ್ರೋತ್ಸಾಹ ಕೊಟ್ಟದ್ದು? ದಕ್ಷಿಣ ಕನ್ನಡ, ಉಡುಪಿ, ಮಲೆನಾಡು ಪ್ರದೇಶದಲ್ಲೇ ಇದ್ದದ್ದು, ಇಲ್ಲೇ ಈಗ ಬಯಲುಸೀಮೆಯಲ್ಲಿ ಹೇಗೆ ಆದದ್ದು? ಅದನ್ನೆಲ್ಲ ಇವರು ತಿಳ್ಕೊಂಡು ಮಾತಾಡಬೇಕಿತ್ತು. ಇವರು ಮಾತಾಡಿದ್ದು ತಪ್ಪು. ಇವರ ಬಗ್ಗೆ ನಾವು ಇವರು ಮಾತಾಡಿದ್ದನ್ನು ನಾವು ಖಂಡಿಸ್ತೇವೆ. ಕರ್ನಾಟಕ ರಾಜ್ಯ ರೈತ ಸಂಘ ದಕ್ಷಿಣ ಕನ್ನಡ ಜಿಲ್ಲೆ ಇದನ್ನು ಖಂಡಿಸ್ತದೆ. ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ನಿಲೆಟ್ ಗುರುವಾರ ಕದ್ರ ಕಮಲ ಮಲ್ಲಿಕ ಬಡಾವಣೆದ ಮಂಜು ಪ್ರಸಾದಡು ಪೇಜಾವರ ಶ್ರೀ ವಿಶ್ವೇಶ್ವತೀರ್ಥ ನಮನ ಗುರು ವಂದನೆ ಬೊಕ್ಕ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ನಡೆತಂಡ. ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಬೊಕ್ಕ ಬೆದ್ರ ಜೈನ ಮಠದ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರಿಯ ಮಹಾಸ್ವಾಮೀಜಿಯರು ಪಾಲ್ಗೊಂಡರು. ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ನೆಲೆಟ್ ಗುರುವಾರ ಕದ್ರಕಮಲ ಮಲ್ಲಿಕ ಬಡಾವಣೆದ ಮಂಜು ಪ್ರಸಾದಡು ಪೇಜಾವರ ಶ್ರೀ ವಿಶ್ವೇಶ್ವತೀರ್ಥ ನಮನ ಗುರುವಂದನೆ ಬೊಕ್ಕ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರ. ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರ ಪ್ರದೀಪ್ ಕುಮಾರ ಕಲ್ಕುರ ಎತ್ಕೊಂಡರ. ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಬೊಕ್ಕ ಬೆದ್ರ ಜೈನ ಮಠದ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರಿಯ ಮಹಾಸ್ವಾಮೀಜಿ ರೀತದ ಕಾರ್ಯಕ್ರಮ ಉದಿಪನಾಂಡ್. ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ವಿಶ್ವೇಶ್ವತೀರ್ಥ ಸ್ವಾಮೀಜಿ ಗುಡಿಟು ಮಾತ್ರ ದೇವಿರೆನ್ ತೂತಿನಿ ಅತ್ತು ಸಮಾಜೊಟ್ಲ ಭಗವಂತನ್ ತೂಯಿನಾರ್ ಮಾತರೆಡಲ ನಮಕ್ಲು ಪನ್ಪನ ಮನಸ್ಸು ಇತ್ತಿನಾರಂದು ಪಂಡ್ಯರ. ಯಾವ ಮರಗಿಡದಲ್ಲಿ ಸಿಗತ್ತೆ, ಯಾವ ಅಂಗಡಿಯಲ್ಲಿ ಸಿಗತ್ತೆ, ಎಷ್ಟು ದುಡ್ಡು ಕೊಟ್ಟರೆ ಸಿಗತ್ತೆ? ಇಲ್ಲ. ದುಡ್ಡು ಕೊಟ್ಟರೆ ಸಿಗುವ ಸೊತ್ತು ಇದು ಅಲ್ಲೇ ಅಲ್ಲ. ಮತ್ತಿದನ್ನು ಭಾವಪುಷ್ಪ ಅಂತ ಕರೆದರು. ಇದು ನಮ್ಮ ಹೃದಯದಲ್ಲೇ ಹುಟ್ಟಿ ಬರಬೇಕಾಗಿರತಕ್ಕಂತಹ ಪುಷ್ಪ. ಅದನ್ನು ನಾವು ದೇವರಿಗೆ ಸಮರ್ಪಣೆ ಮಾಡಬೇಕು. ಗುರುಗಳು ಹೀಗೆ ಗುಡಿಯೊಳಗಿರುವ ಭಗವಂತನ ಅರ್ಚನೆ ಇದೆ, ಸಮಾಜದ ಎಲ್ಲರೊಳಗಿರುವ ಭಗವಂತನ ಆರಾಧನೆ ಹೇಗೆ? ಗುಡಿಯೊಳಗಿರುವ ಭಗವಂತನ ಆರಾಧನೆ ನಮಗೆ ಗೊತ್ತು, ಸಮಾಜದ ಎಲ್ಲರೊಳಗಿರುವ ಭಗವಂತನ ಆರಾಧನೆ ಹೇಗೆ? ಹೀಗೆ ಅಂತ ಹೇಳಿಕೊಂಡು ತಾವು ಅಂದು ತೋರಿಸಿದ್ದಷ್ಟೇ ಅಲ್ಲ, ನಿಜ ಜೀವನದಲ್ಲಿ ಅದನ್ನು ಜೀವನದ ಉದ್ದಕ್ಕೂ ಕೂಡ, ಬದುಕಿನ ಉದ್ದಕ್ಕೂ ಕೂಡ ಮಾಡಿ ತೋರಿಸಿದವರು. ಅಯಂ ನಿಜ ಪರೋವೇತಿ ಗಣನ ಲಘುಚೇತಸಾಂ, ಇವ ನಮ್ಮವ, ಇವರು ಮತ್ತೊಬ್ಬರವ, ಅವರು ಯಾವತ್ತೂ ಕೂಡ ಕಂಡವರಲ್ಲ. ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರಿಯ ಮಹಾಸ್ವಾಮೀಜಿಯ ಆಶೀರ್ವಚನ ಕೊಡ್ದು ವಿಶ್ವೇಶ್ವತೀರ್ಥ ಸ್ವಾಮೀಜಿ ದೇಶದೊರ್ಮೆ ಸಂಚಾರ ಮಲ್ತದ ಸಮಾಜನು ಒಟ್ಟು ಸೇರಾದಿರ ಕರುಣೆ ಪ್ರೀತಿ ಸಹಿಸೊನ್ನ ಶಕ್ತಿ ಇತ್ತಿನಾರು ಅಪರೂಪದ ಸ್ವಾಮೀಜಿಂದ ಪಂಡ್ಯರ. ಭಾರತದ ಉದ್ದಾಗಲದಲ್ಲಿ ಅವರು ಮಾಡಿದಂಥ ಸಾಧನೆ, ಅಯೋಧ್ಯೆಯ ಶ್ರೇಷ್ಠ ಮಂದಿರದ ನಿರ್ಮಾಣಕ್ಕೆ ವಿಶೇಷವಾದ ಪ್ರೇರಣೆ, ನಿರಂತರ ಛಲ, ಅದರ ಫಲ ನಮ್ಮ ಈಗಿನ ಪೇಜಾವರ ಸ್ವಾಮಿಗಳ ಕಾಲದಲ್ಲಿ ಸಿಗ್ತಾ ಬಂದಿದೆ. ಅವರು ಇಟ್ಟ ಠೇವಣಿ ಬಡ್ಡಿ ಸಹಿತವಾಗಿ ನಮ್ಮ ಸ್ವಾಮೀಜಿಯವರ ಕಾಲದಲ್ಲಿ ಬರ್ತಾ ಇದೆ. ಆದರೆ ಸ್ವಾಮೀಜಿಯವರು, ಪೇಜಾವರ ಸ್ವಾಮಿಯವರ ಒಂದು ತಪಸ್ಸು ಒಂದು ರೀತಿಯಾದರೆ, ಈಗಿನ ಸ್ವಾಮೀಜಿಯವರದ್ದು ಹಾಗೆ. ಅವರು ಬ್ರಹ್ಮಸೂತ್ರವನ್ನು ಸ್ವಾಧ್ಯಾಯ ಮಾಡ್ತಾ ಇರ್ತಾರೆ, ಬೇರೆ ಬೇರೆ ರೀತಿಯ ಸ್ವಾಧ್ಯಾಯದಲ್ಲಿ ಕುದುರೆ ಸವಾರಿ ಮಾಡ್ತಾರೆ, ಎಲ್ಲ ರೀತಿಯ ಆಧುನಿಕ ಪ್ರಜ್ಞೆಗಳಿಗೆ ಲೌಕಿಕರಿಗೆ ಏನೂ ಕಡಿಮೆ ಇಲ್ಲದ ಹಾಗೆ, ಆದರೆ ಆಧ್ಯಾತ್ಮದಲ್ಲಿ ತಾನು ಎಂದೂ ಕೂಡ ರಾಜಿ ಮಾಡಿಕೊಳ್ಳದೆ ಇರತಕ್ಕಂಥ ಒಬ್ಬ ತಪಸ್ವಿ. ಹಾಗಾಗಿ ನಮಗೆ ಬಹಳ ಸಂತೋಷ, ಹೆಮ್ಮೆ, ಇಬ್ಬರ ಮಧ್ಯದಲ್ಲಿ ನಾವು ಇದ್ದೇವಲ್ಲ ಅಂತ. ಬೇತೆ ಬೇತೆ ಕ್ಷೇತ್ರಲೇನ ಸಾಧಕರಾಯನ ಮಾವನಕುಡಿಗೆ ಸುಬ್ರಹ್ಮಣ್ಯ ಭಟ್, ಶಾರದಮ್ಮ ಖಂಡನೆ ಬಡಿದಿ, ಡಾಕ್ಟರ್ ಸುರೇಶ್ ರಾವ್ ಕಟೀಲ್ ಖಂಡನೆ ಬಡಿದಿ, ವಿಶ್ವನಾಥ ಶೆಣೈ ಉಡುಪಿ, ನರಸಿಂಹಮೂರ್ತಿ ಮಣಿಪಾಲ, doctor Hemachandra Holla Ambalpady, doctor Usha Chadaga Udupi, doctor I G Bhat, Aroor Prabhakara Rao, Koteshwara Lakshminarayana Acharya, Shedde Manjunatha Bhandari, Manorama ತೋಳ್ಪಾಡಿತ್ತಾಯ ಧರ್ಮಸ್ಥಳ, GK Bhat Seraje, doctor Prabhakara Rao, Pratibha Acharya Kunjibottu Udupi, AC Bhandari, Ramesh Rao ಬೀಡು ಅಂಬಲ್ಪಾಡಿ, ಹರೀಶ್ ಸಿರಿಗರ್ ಕಾಸರಗೋಡು, ರಮೇಶ್ ರಾವ್ ಉಡುಪಿ, K Srikara Bhat Marathe ಮೊಕ್ಲಿಗೆ ಪೇಜಾವರ ಶ್ರೀ ವಿಶ್ವೇಶ್ವರ ಜೀವಮಾನ ಸಾಧನಾ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ತೆರ. ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿ ನೆಂಪುಗಾದ ಪ್ರಬಂಧ ಬೊಕ್ಕ ಚಿತ್ರಕಲಾ ಪಂತೊಡು ಗೆಂದಿನಕ್ಲೆಗ್ ಇನಾಮ್ಲೆನ್ ಪಟ್ಟಿಯರ್. ಮೇಯರ್ ಜಯಾನಂದ ಅಂಚನ್, ಕನ್ನಡ ಸಾಹಿತ್ಯ ಪರಿಷತ್ ದುಂಬುದ ಗುರ್ಕಾರ್ಯರು ಡಾಕ್ಟರ್ ಹರಿಕೃಷ್ಣ ಪುನರೂರು, ವಿಶ್ವ ಹಿಂದೂ ಪರಿಷತ್ ಪ್ರಾಂತೀಯ ಕಾರ್ಯಗುರ್ಕಾರ್ಯರು professor MB Puranik, NRI forum ದುಂಬುದ ಒತ್ತು ಗುರ್ಕಾರ್ದಿ ಡಾಕ್ಟರ್ ಆರತಿ ಕೃಷ್ಣ ಬಿನ್ನೆರಾದ್ ಪಾಲ್ದೆತ್ತೊಂಡೆರ್. ವಿನೋದ ಕಲ್ಕೂರ, ಸುಧಾಕರ ರಾವ್ ಪೇಜಾವರ ಈ ಪೊರ್ತುಡಿತ್ತೆರ್. ದೇಶದ ಬಜ್ಜೆ ಬುಲಪೆನಕ್ಲನ 150 ಜನ ಕರ್ನಾಟಕಡೆ ಉಲ್ಲೇರ. ಒಂದು ನಮ್ಮ ಮುಖ್ಯ ಬುಲೆ ಆದುಂಡು. ಕೊರೋನಾದ ಪೊರ್ತುಡು ಬಜ್ಜೆಗೆ ಬಿಲೆ ಇತ್ತಿನೆಡ್ದವರ ಬದುಕೆರೆ ಸಾಧ್ಯ ಆತಂಡು. ಅಂಚಿನವಲು ಬಜ್ಜೆ ಬುಲೆಗಾರರ್ನ ಬಗೆಟ್ ರಾಜ್ಯದ ಗೃಹ ಮಂತ್ರಿ ಪೋಡಿ ಪಾವನಂಚಿನ ಪಾತೆರ ಪಂಡಿನೇಕ್ ಇರೋದ ಮಲ್ಪ ಅಂದ್ ರಾಜ್ಯದ ದುಂಬುದ ಮಂತ್ರಿ ವಿ ರಮಾನಾಥ ರೈ ಪಂತೆರ್. ರಾಜ್ಯದ ದುಂಬುದ ಮಂತ್ರಿ, ಕಾಂಗ್ರೆಸ್ ಪಕ್ಷದ ಹಿರಿಯ ನಾಯಕೆ ಬಿ ರಮಾನಾಥ್ ರೈ ಕುಡ್ಲಡ್ ಸುದ್ದಿ ಕೊಟ್ಟುಡು ಪಾತಿರ್ದು, ಬಜ್ಜೆ ಬುಳೆಗಾರರ್ನ ಬಗೆಟ್ ರಾಜ್ಯದ ಗೃಹ ಮಂತ್ರಿ ಅರಗ ಜ್ಞಾನೇಂದ್ರ ಪೋಡಿ ಪಾವನಂಚಿನ ಪಾತೆರ ಪಣ್ಣಿನ ಬಗೆಟ್ ಇರೋದ ತೋಜಾಯರ್. ದೇಶದ ಬಜ್ಜೆ ಬುಲೆಪನಕ್ಲ 150 ಜನ ಕರ್ನಾಟಕಡೆ ಉಲ್ಲೇರ್. ಒಂದು ನಮ್ಮ ಮುಖ್ಯ ಬುಲೆ ಆದುಂಡು. ಕೊರೋನಾದ ಪೊರ್ತುಡು ಬಜ್ಜೆಗ್ ಬಿಲೆ ಇತ್ತಿನೆಡ್ದವರ ಬದುಕೆರೆ ಸಾಧ್ಯ ಆತಂಡು. ಪಿದೈ ದೇಶರ್ದು ಬಜ್ಜೆ ತರ್ಪುಡಾವೊಂದುಂಡು. ಮಲ್ಲ ಪ್ರಮಾಣೋಡು ಬಜ್ಜೆ ತರ್ಪುಡಾವೊಂದುಲ್ಲೆರ್. ಬಜ್ಜೆ ಬಿಲೆ ಜಪ್ಪುನಗ ರೈತರು ಪೋಡಿಪೋಯೆರ್. ಸರ್ಕಾರ ರೈತರಿಗೆ ಪರಿಹಾರ ಕೊರ್ಪುನ ಪ್ರಯತ್ನ ಮಲ್ಪದ ಇಂಚಿನ ಪಾತೆರೊಡ್ದು ಕಂಗಾಲಾಪುನಂಚ ಮಲ್ತೊಂದುಂಡೊಂದು ರಮಾನಾಥ ರೈ ಪಂಡೆರ್. ಎಂಕ್ಲೆನ ಸರ್ಕಾರ ಉಪ್ಪುನಗ ಮಂಜಲ್ ಸಿಕ್ಕ ಬತ್ತಿನಪಗ ಎಂಕುಲು ರೈತರನ್ನು ಕೈ ಬಿಡ್ತುಜ. ಬಜ್ಜೆ ಕಿಲೋ ಒಂಜೆಕ್ 10 ರೂಪಾಯಿ ಬೆರಿಸಾಯ ಬೆಲೆ ಕೊಡ್ದಿತ್ತ. ಕ್ಯಾಂಪ್ಕೋ ಸಹ ಇಂದೆಕ್ ಸಾಕಾರ ಕೊಡ್ದಿತ್ತಂಡು. ಒಂದು ರೈತರಿಗೆ ಅನುಕೂಲ ಆದಿತ್ತಂಡು. ಆಂಡ ಬಿಜೆಪಿದ ನಡವಳಿಕೆ ಬಜ್ಜೆ ಬುಲೆಗಾರರ್ನ ಬೆರಿಮುಳ್ಳು ಬೊಲಿತೊಂದುಂಡು. ಮಾತಾ ರೈತರಿಂದೆಕ್ ಇರೋದ ಮಲ್ಪಡೊಂದು ಆರ್ ಪಂಡೆರ್. ಲೋಕ ಮಾರ್ಕೆಟ್ ಬಿಲೆಯರ್ನ ಪೊರ್ತು ಮಂತ್ರಿಯರ್ನ ಈ ಪಾತೆರ ಹಿಡ್ದು ಸಮಸ್ಯೆ ಉಂಡಾತಂಡು. ಇತ್ತೆ ಬಜ್ಜೆ ಹಿಡ್ದು ಬದಲು ಉತ್ಪತ್ತಿಲೆನ್ನೆಲ್ಲ ಮಲ್ತೊಂದುಂಡು. ಈ ಸರ್ಕಾರ ರೈತರ್ನ ಪರ ಇಜ್ಜಿಂದು ಕುಡೋರ ಸಾಬೀತಾತಂಡು. ಒಂದು ಬಂಡವಾಳಶಾಹಿ ಶ್ರೀಮಂತರ್ನ ಪರ ಒಪ್ಪುನ ಸರ್ಕಾರ ಅಂದು ಸಾಬೀತಾತಂಡು. ಶನಿವಾರ ಕಾಂಗ್ರೆಸ್ ಕಿಸಾನ್ ಸೆಲ್ ಹಿಡ್ದು ಮಾತಾ ತಾಲೂಕ್ಲೆಡ್ ಪ್ರತಿಭಟನೆ ಮಲ್ಪ ಅಂದ್ ರಮಾನಾಥ್ ರೈ ಪಂಡೆರ್. ಈಗಾಗಲೇ ದರ ಕುಸಿಯುತ್ತಾ ಇದೆ. ಈ ಕುಸಿಯುತ್ತಿರತಕ್ಕಂಥ ಸಂದರ್ಭದಲ್ಲಿ ಇಂಥ ಹೇಳಿಕೆಗಳು, ಬಹುಶಃ ಇದರ ಹಿಂದೆ ದೊಡ್ಡ ಕುಳದ ಕೈವಾಡ ಇದೆ ಅಂತ ನಮಗೆ ಅನಿಸ್ತದೆ. ಒಂದು ಕಾರಣ ಈ ಹೇಳಿಕೆಗಳಿಂದ ಆಗುತ್ತೆ ಎಂದು ಹೇಳುವಂಥದ್ದನ್ನು ತಾವು ನಾವೆಲ್ಲರೂ ರೈತರು ಅರ್ಥ ಮಾಡಿಕೊಳ್ಬೇಕಾಗಿದೆ. ಒಂದು ಕಡೆ ಚುಕ್ಕಿ ರೋಗ, ಅದರಿಂದ ಜನ ತತ್ತರಿಸಿ ಹೋಗಿದ್ದಾರೆ ರೈತರು. ಇದಕ್ಕೆ ಪರಿಹಾರ ಕೊಡಬೇಕು ಅಂತೇಳಿ ರೈತರು ಹೋರಾಟ ಮಾಡತಕ್ಕಂಥ ಸಂದರ್ಭದಲ್ಲಿ ಬಹುಶಃ ಪರಿಹಾರವನ್ನು ಸರಿಯಾದ ರೀತಿಯಲ್ಲಿ ಕೊಡಲಿಕ್ಕೆ ಪ್ರಯತ್ನವನ್ನು ಕೂಡ ಮಾಡಲಿಲ್ಲ. ಇದರ ಬಗ್ಗೆ ಗಂಭೀರವಾಗಿ ನಾವು ಜಿಲ್ಲಾ ಕಾಂಗ್ರೆಸ್ ಗಂಭೀರವಾಗಿ ಪರಿಗಣಿಸಿ, ನಾವು ನಾಳೆ ದಿವಸ ಕಿಸಾನ್ ಸೆಲ್ನ ಒಂದು ಮೂಲಕ ಪ್ರತಿಯೊಂದು ತಾಲೂಕು ಕೇಂದ್ರದಲ್ಲಿ ಪ್ರತಿಭಟನೆ ಮಾಡಲಿಕ್ಕೆ ಈಗಾಗಲೇ ನಾನು ಕಿಸಾನ್ ಸೆಲ್ನ ಅಧ್ಯಕ್ಷರಿಗೆ ಸೂಚನೆ ಕೊಟ್ಟಿದ್ದೇನೆ. ಅವರು ಎಲ್ಲ ತಾಲೂಕಿನಲ್ಲಿ ಕೂಡ ಇದರ ಪ್ರತಿಭಟನೆ ಮಾಡ್ತಾ ಇದ್ದಾರೆ. ನಾಳೆ ದಿವಸ ಎಲ್ಲ ರೈತರು ಹೆಚ್ಚಿನ ಸಂಖ್ಯೆಯಲ್ಲಿ, ತಮ್ಮ ಪತ್ರಿಕಾ ಮಾಧ್ಯಮದ ಮೂಲಕ ನಾನು ಎಲ್ಲ ರೈತರಿಗೆ ವಿನಂತಿ ಮಾಡಿಕೊಳ್ತೇನೆ, ಪ್ರತಿ ತಾಲೂಕಲ್ಲಿ ನಡೀತಕ್ಕಂಥ ಈ ಪ್ರತಿಭಟನೆಯಲ್ಲಿ ತಾವು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸಿ, ನಮ್ಮ ಹೋರಾಟ ಯಶಸ್ವಿ ಆಗುವಂಥ ದಿಶೆಯಲ್ಲಿ ನಿಮ್ಮ ಸಹಕಾರ ಕೂಡ ಇರಬೇಕು ಅಂತ ಹೇಳುವಂತ ನಾನು ಪತ್ರಿಕಾ ಮಾಧ್ಯಮ ಇಲಾಖೆ ಮೂಲಕ ನಮ್ಮ ಜಿಲ್ಲೆಯ ಎಲ್ಲ ರೈತರನ್ನ ನಾನು ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಕುಡ್ಲದ ಶಕ್ತಿನಗರದ ಹಿತರಕ್ಷಣಾ ವೇದಿಕೆ ಬೊಕ್ಕ ಪಂಚಾದ್ವಾರ ಯಾಗ ಸೇವಾ ಸಮಿತಿದ ಒಟ್ಟು ಸೇರಿಗೆಡ್ ಶಕ್ತಿನಗರ ಕಾರ್ಮಿಕ ಕಾಲೋನಿ ಪದವುಡು ನಡೆತಿನ 5 ದಿನದ ಪಂಚಾದ್ವಾರ ಮಹಾಯಾಗ ಗುರುವಾರ ಅಕೇರಿಯಾಂಡ್ ಮುಗೀತಲ ಧಾರ್ಮಿಕ ಸಭೆಲ ಅಟ್ಟಣೆ ಆದಿತ್ತಂಡ. ಕುಟ್ಲದ ಶಕ್ತಿನಗರದ ಹಿತರಕ್ಷಣಾ ವೇದಿಕೆ ಬೊಕ್ಕ ಪಂಚಾದ್ವರ ಯಾಗ ಸೇವಾ ಸಮಿತಿದ ಒಟ್ಟು ಸಿರಿಗಡ್ ಶಕ್ತಿನಗರ ಕಾರ್ಮಿಕ ಕಾಲೋನಿ ಪದವುಡು ನಡೆತಿನ 5 ದಿನದ ಪಂಚಾದ್ವರ ಮಹಾಯಾಗ ಗುರುವಾರ ಅಕೇರಿಯಾದ ಪೂರ್ಣಾಹುತಿ ನಡಪಾದ ಮಹಾಪೂಜೆ ಮಲ್ತೆರ. ಊರು ಪರವೂರ್ಲೆನ ಭಕ್ತರು ಯಾಗ ಸೇವಾ ಸಮಿತಿದಕ್ಲು ಹಿತರಕ್ಷಣಾ ವೇದಿಕೆದಕ್ಲು ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಪಾಲ್ದಿತ್ತೊಂಡೆರ. ಮುಗಿತಲ ಧಾರ್ಮಿಕ ಸಭೆಟ್ ಯಾಗ ಸೇವಾ ಸಮಿತಿದ ಗುರ್ಕಾರ್ಯರು ಕಿಶೋರ್ ಕೊಟ್ಟಾರಿ ಎದ್ಕೊಂಡಿರು. ಹೊಸ ದಿಗಂತ ಪತ್ರಿಕೆದ ಮುಖ್ಯ ಕಾರ್ಯತ್ವವನ್ನ ಅಧಿಕಾರಿ ಪ್ರಕಾಶ್ ಪಿಎಸ್ ಬೊಕ್ಕ ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ತುಡರ ಪುಲ್ಪು ಪತ್ತಾದ ಧಾರ್ಮಿಕ ಸಭೆ ಉದಿಪನ ಮಲ್ತೆರ್. ಪ್ರಕಾಶ್ ಪಿಎಸ್ ಪಾತಿರ್ದ್ 35 ವರ್ಷಲೆಡ್ದ್ ಸಂಘದ ಕೆಲಸಗು ತಾನು ಇಡೆಗ್ ಬೈದೆ. ತನ್ನ ಕಾರ್ಯಗು ಶಕ್ತಿ ದಿಂಜೈನ ಶಕ್ತಿನಗರ ನಿಜವಾದ್ಲ ಶಕ್ತಿ ಉಪ್ಪುನ ಪ್ರದೇಶ. ಐನು ರೀತಿದ ಯಾಗಲು ಮುಲ್ಪ ನಡೆದದಂಡು. ನಮ್ಮ ಒವ್ವೆ ಎಡ್ಡೆ ಶಕ್ತಿನ ಮದತಡ ಆ ಶಕ್ತಿಯ ನಮ್ಮನ್ನು ಮೆನ್ಪುಂಡು. ಯಾಗ ಯಜ್ಞ ಪೂಜಾ ವಿಧಾನ ಬಕ ವಚನಿಡ್ದು ದೇವರನ್ನು ಒಲಿಪಾವಲಿಂದು ಆರು ಪಂಡ್ಯರ. ನಾವು ಯಾವುದೇ ಒಳ್ಳೆಯ ಶಕ್ತಿಯನ್ನು ಮರೆತಾಗ ಆ ಶಕ್ತಿಯೇ ನಮ್ಮನ್ನ ಎಚ್ಚರಿಸ್ತದೆ. ಪ್ರಾಯಶಃ 2022ನೇ ಇಸ್ವಿ ಇದು ನಮ್ಮೆಲ್ಲರನ್ನು ಎಚ್ಚರಿಸಿದಂಥ ಒಂದು ವರ್ಷ ಅಂತೇಳಿ ಹೇಳ್ಬೋದು. ಎಲ್ಲವೂ ಮುಂದಿನ ದಿನಗಳಲ್ಲಿ ಒಳ್ಳೆಯದಾಗಬೇಕೆನ್ನುವ ಸಂಕಲ್ಪದಿಂದ ಈ ಯಾಗಗಳನ್ನು ನಾವು ಮಾಡಿದ್ದೀವಿ. ಸಾಮಾನ್ಯವಾಗಿ ದೇವರನ್ನು ಒಲಿಸಲಿಕ್ಕೆ 3 ರೀತಿಯ ವಿಧಗಳಿದೆ ಅಂತ ನಾವು ಕೇಳ್ತೀವಿ. ಒಂದು ಯಾಗ ಯಜ್ಞಗಳು, ಎರಡನೆಯದು ಪೂಜಾ ವಿಧಾನಗಳು, ಮೂರನೆಯದು ಕಲಿಯುಗದಲ್ಲಿ ಜನಪ್ರಿಯವಾಗ್ತಾ ಇರತಕ್ಕಂಥ ಭಜನೆ. ಈ 3 ಕೂಡ ದೇವರನ್ನು ಒಲಿಸಿಕೊಳ್ಳುವಂಥ ವಿಧಗಳು. ರಾಜಶೇಖರಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಯಜ್ಞ ದಾನ ಬೊಕ ತಪಸ್ಸು ನರಮಾನ್ಯ ಬದುಕುಗ ಪೂರಕ ವ್ಯವಸ್ಥೆ ಅಂದ್ ಋಷಿ ಮುನಿಕಲು ಪಾಲನೆ ಮಲ್ತೊಂದು ಬೈದೆರ್. ಪುರಾಣನೆ ಸುಳ್ಳೊಂದು ಪನ್ಪುನಕ್ಲುಲ್ಲೆರ್. ನಮ್ಮ ಉಪ್ಪುನ ನಮ್ಮ ಹಿರಿಯರಿತ್ತಿನ ಸುಳ್ಳು ಅತ್ತತ್ತು ಅಂಚಾಂಡ ಪುರಾಣಲ ಸುಳ್ಳು ಅತ್ತಂದು ಪಂಡೆರ್. ಪುರಾಣ ಇಪ್ಪು, ನಾರದ ಪುರಾಣ ಇಪ್ಪು, ಇಂಚ ಬೇತೆ ಬೇತೆ ಪುರಾಣ ಐತ ಬಗ್ಗೆ ಉಲ್ಲೇಖ ಉಂಟು. ಉನೇನು ಸುಳ್ಳು ಮನ್ಪುನಕುಲ್ಲ ಪುಟ್ಟುದೇರಿ ಕೋಡೆ ಪುರಾಣನೇ ಸುಳ್ಳು ಪಕ್ಕಡೆ ಇತ್ತಿಜೀನ್ ಅಂಡ ನಮ ಉಲ್ಲ ಪನ್ಪುನ ಸುಳ್ಳತ್ತತ. ನಮ ಉಲ್ಲ ನಮ ಉಪ್ಪೊಡಣ್ಣ ನಮನ ಅಪಯಮ್ಮ ಉಪ್ಪೊಡು, ನಮ ನಮನ ಅಪಯಮ್ಮ ಇತ್ತೇರಂದಾಂಡ ನಮಕ್ ಅಜ್ಜೆ ಅಜ್ಜೇರಿ ಇಪ್ಪೊಡು, ನಮಕ್ ಅಜ್ಜೆ ಅಜ್ಜೇರಿ ಇತ್ತೇರಂದಾಂಡ ಮುತ್ತಜ್ಜೆ ಮುತ್ತಜ್ಜಿಲೆ ಇಪ್ಪೊಡು. ಒಂದು ಸತ್ಯನೇ ತಾನೇ, ಒಂದೇನೆಂಚ ಸುಳ್ಳು ಮನ್ಪುನಿ. ನಮ ಉಪ್ಪುನ ಏತು ಸತ್ಯನ, ನಮ್ಮ ಹಿರಿಯಾಕುಲು ಇತ್ತಿಲ್ಲ ಏತು ಸತ್ಯನ, ಅದೇ ಸತ್ಯ ನಮ್ಮ ಪುರಾಣ ಅಲ್ಲ ಇತ್ತಿನ ಸತ್ಯ ಏನು ಸುಳ್ಳು ಎಂಚ ಮನ್ಪುನಿ. ಯಾಗ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರ್ ಎಚ್ ಕೆ ಪುರುಷೋತ್ತಮ ಗುರ್ಕಾರ್ಮೆದ ಪಾತ್ರ ಪಂಡ್ಯರ. ವಾಸ್ತು ತಜ್ಞರ ರಾಜ್ಕುಮಾರ್, ಯಾಗ ಸಮಿತಿ ಗುರ್ಕಾರ್ಯರ್ ಪಾಲಿಕೆ ಸದಸ್ಯರೈನ ಕಿಶೋರ್ ಕೊಟ್ಟಾರಿ, ಹಿತರಕ್ಷಣಾ ವೇದಿಕೆದ ನಾಗರಾಜ ನಾಯರ್ ಬೊಕ ಮಹಿಳಾ ಸಮಿತಿ ಗುರ್ಕಾರ್ದಿ ಶಕಿಲಾ ಖಾವ ಮಕ್ಳಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ್. ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ಯರ್ ರವಿಶಂಕರ ಮಿಜಾರ್, ಸಂಸ್ಕಾರ ಭಾರತಿ ದಕ್ಷಿಣ ಕನ್ನಡದ ತಾರನಾಥ ಕೊಟ್ಟಾರಿ ಪರಂಗಿಪೇಟೆ, ಪಾಲಿಕೆ ಸದಸ್ಯರ ಕದ್ರೈ ಮನೋಹರ ಶೆಟ್ಟಿ, ಉದ್ಯಮಿ ಲೈನ ಪವನ್ ಕುಮಾರ್, ಚಂದ್ರಶೆಟ್ಟಿ ಗಂಧವೊಟ್ಟುಗುತ್ತು, ಉಮಾನಾಥ ಕೊಟ್ಟರೆ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಬಿನ್ನೆರಾದ ಪಾಲ್ಪಡೆದಿದ್ದರು. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರ್ನ ಅಪ್ಪೆ ಹೀರಾಬೇನ್ ಮೋದಿ ತೀರಿಯರೆಂದು ಪನ್ಪಿನ ಸುದ್ದಿ ಕೇಂದು ಬಾರಿ ಬೇಜಾರಾತಂಡು. ಅರೆನ ಜೋಕ್ಲೆಗು ಕುಟುಂಬಗ್ ಈ ಬೇಜಾರನ್ನು ಸಹಿಸೋನ್ನ ಶಕ್ತಿನ ಸಿರಿಕೃಷ್ಣ ಕೊರಡಂದ ದೇವರಡ ಪ್ರಾರ್ಥನೆ ಮಲ್ಪಂದು ಒಡಿಪು ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತೆರ. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರ್ನ ಅಪ್ಪೆ 100 ವರ್ಷ ಪ್ರಾಯದ ಹೀರಾಬೇನ್ ಮೋದಿ ತೀರಿಯರೆಂದು ಪನ್ಪುನ ಸುದ್ದಿಕೆಂದು ಬಾರಿ ಬೇಜಾರಾತಂಡು. ಅರೆನ ಜೋಕ್ಲೆಗ್ ಕುಟುಂಬಗ್ ಈ ಬೇಜಾರ್ನ ಸಹಿಸೊನ್ನ ಶಕ್ತಿನ ಶ್ರೀಕೃಷ್ಣ ಕೊರಡ್ ಕರಿದು ಪೋಯಿನರೆಗ್ ಎಡ್ಡೆಗತಿ ತಿಕ್ಕಡಂದು ಶ್ರೀಕೃಷ್ಣ ದೇವರಡ ಪ್ರಾರ್ಥನೆ ಮಲ್ಪೆಂದು ಒಡಿಪು ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂಡೆರ್. ಮಾಧ್ಯಮನಡ ಪಾತಿರ್ನ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪ್ರಧಾನಿ ಮೋದಿಯರೆಗ್ ಅಪ್ಪ್ಯನ ಅಗತಿನ ಬೇನೆ ಬೇಜಾರನ್ನು ಸಹಿಸೊನ್ನ ಶಕ್ತಿನ ದೇವರ ಕೊರಡಂದು ಪಂಡೆರ್. ನಮ್ಮ ದೇಶದ ಮಾನ್ಯ ಪ್ರಧಾನಿಗಳಾಗಿರತಕ್ಕಂತಹ ನರೇಂದ್ರ ಮೋದಿಯವರ ತಾಯಿ ಶತಾಯುಷಿ ಹೀರಾಬೆನ್ ಮೋದಿಯವರು ವಿಧಿವಶರಾದ ವಿಚಾರ ತಿಳಿದು ತುಂಬ ಖೇದವಾಗಿದೆ. ಅವರ ಮಕ್ಕಳಿಗೆ, ಕುಟುಂಬಕ್ಕೆ ಈ ದುಃಖವನ್ನು ಭರಿಸುವ ಸಾಮರ್ಥ್ಯವನ್ನು ಶ್ರೀಕೃಷ್ಣ ಕೊಡಲಿ ಹಾಗೂ ಅವರಿಗೆ ಹೀರಾಬೆನ್ ಮೋದಿ ಇವರಿಗೆ ಸದ್ಗತಿಯನ್ನು ಕರುಣಿಸಲಿ ಅಂತ ಕೃಷ್ಣನಲ್ಲಿ ಪ್ರಾರ್ಥನೆ ಮಾಡ್ತಾ ಇದ್ದೇವೆ. ಕುಂದಾಪುರ ತಾಲೂಕದ ಗುಡ್ಡಮಾಡಿ ಸೇನಾಪುರದ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಷಷ್ಠಿ ಉಚ್ಚಯದ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲಿನ ರಡ್ಡು ದಿನ ನಡಪಾದ ಗುರುವಾರ ನಾಗಮಂಡಲ ಸೇವೆ ಅಟ್ಟಣೆ ಮಲ್ತದಿತ್ತೆರ. ಕುಂದಾಪುರ ತಾಲೂಕದ ಗುಡ್ಡಮಾಡಿ ಸೇನಾಪುರದ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಷಷ್ಠಿ ಉಚ್ಚಯದ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲಿನ ರಡ್ಡು ದಿನ ನಡಪಾದ ಗುರುವಾರ ನಾಗಮಂಡಲ ಸೇವೆ ಅಟ್ಟಣೆ ಮಲ್ತದಿತ್ತೆರ. ಪುಲ್ಯಕಾಂಡೆ ಹಾಲಿಟ್ಟು ಸೇವೆ ನಡಪಾಯರ. ಐದು ಬಕ್ಕ ನಾಗಮಂಡಲ ಸೇವೆದ ಮಾತಾ ಸಾಹಿತ್ಯ ಸಾಧನಲೆನ್ ಪತ್ತೊಂದು ನಾಗದರ್ಶನದ ಡಮರುಕವಾದ್ಯ ಮೇಳದಕ್ಲು ಮೆರವಣಿಗೆ ಬತ್ತದ ನಾಗಮಂಡಲ ಕಲುಕು ಜತದ ನಾಗಮಂಡಲ ಸೇವೆ ನಡತಂಡ. ಗುಡ್ಡಮಾಡಿ ಸೇನಾಪುರದ ಗ್ರಾಮದ ಭಕ್ತಿರು, ಪರವೂರ್ಲಿನ ಭಕ್ತಿರು ಬೊಕ್ಕ ಶ್ರೀ ಕ್ಷೇತ್ರ ಗುಡ್ಡಮಾಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತಾಧಿಕಾರಿ ಕಿರಣ ಗೌರಯ್ಯ ಮಾತಾ ನಾಗಮಂಡಲ ಸೇವೆ ತಂದು ಪ್ರಸಾದ ತೊಂಡೆರ. ಮಧ್ಯಾಹ್ನ ಭಕ್ತರೆದ್ದು ಸೊಲಬರ ಸೇವೆ ನಡೆತದೆ. ಇಡೀಗಿನ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನ ಎಲ್ಲ ಇತೇ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.